ವಾಚ್ ಒಂಜೆಕ್ ನೂತ ನೂತೈವ ನೂತೈವ. ಐಫೋನ್ ವಾಚ್. ಐಫೋನ್ ವಾಚ್ ಉಂಡು ಮುಲು, ಬಾರಿ ಪೊರ್ಲುಂಡು. ಬತ್ತ ಬೋಂಡ ಗಿತ ಬೋಲೆ ಪಿರಂಗಾಯಿ ಲಾಂಚಿನ ಬಾರಿ ಲಾಯ್ಕುಂಡು. ಮೇರು ವೀರಪ್ಪಣ್ಣ ಬಂದು ನಮ್ಮ ಇದಕ್ಕೆ ಇದಕ್ಕೆ ಒಂದು ಒಂದು ಕಟ್ ಮಾಡಿ. ಇದಕ್ಕೆ ಪುಡಿ ಹಾಕಿ. ಅಣ್ಣ, ಹೇಗೆ ಅಲ್ಲ, ಪೀಸ್ ಹೇಗೆ ಒಂದು ಪೀಸ್? Audio Jungle. Audio Jungle. Hi guys, welcome to Ganesh G studio. ಈ ಸೈನಿಕ್ಲು ಪಿರಾಡ್ ತೋಂದಲರ್ ಸೀನ್ ಸೂಪರ್ ಉಂಡು. ಎಂಗ್ಲೀಸೆ ಸಿ ವಿ ವಿ ರೆಸಾಲ್ಟ್ ರೆಸಾಲ್ಟ್ ದಂಚು ಬೈದ ಅಲ್ಲ, ಸೀನ್ ಸೂಪರ್ ಉಂಡು. ಸೊ let's go. So ಈ ವಿಡಿಯೋ ತೂಂತನ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಮ್ಮ ಚಾನಲ್ಗೆ. ಹೊಸ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಅಂಚನೆ ಶೇರ್ ಮಲ್ಪಲೆ, ಪಕ್ಕದ ತೋಜಿನ ಬೆಲ್ ಬಟನ್ ಆಲ್ಗೆ ಸೆಟ್ ಮಲ್ದಿ. ಸೊ ಬಲೆ ಪೊಯ್. ಮೂಜಿ ಟಿಕೆಟ್ ತೋಜ, ಇಂಚಿ ತೋಜ, ಮೂಜಿ ಅಲ್ಲ, ಸಪ್ರೇಟ್ ಸಪ್ರೇಟ್. ಇದು ಸಿ, ಇದು ಬಿ, ಇದು ಎ. ಸಮಾನ ಶ್ರೀ ಮೂಜಿ ಬೈಕ್ಡು ಮೂಜಿ ಲಾಲಿಕ್ ಲಾಟ್ರಿ ಹಾಕಾಡು. ಭಕ್ತವೃಂದ ಮತ್ತು ರಿಕ್ಷಾ ಚಾಲಕರ ಪ್ರತಿನಿಧಿ ಉಡುಪಿ. ನಮ್ಮ ಸಮಿತಿಯ 45ನೇ ವರ್ಷದ ಗಣೇಶೋತ್ಸವ ಸಲುವಾಗಿ ವಿಶೇಷ ಸಹಾಯಧನ ಕೂಟ ಬಿಡುಗಡೆ ಮಾಡಲಾಗಿದೆ. ಈ ಬಾರಿಯ ವಿಶೇಷ ಆಕರ್ಷಣೆ ಹಾಯ್ ಗಾಯ್ಸ್, ಎಂಗ್ಲು ಎರಡು. ಸೊ ಮೂಜಿ ಲಾಟ್ರಿ ಟಿಕೆಟ್ಗೆ ತೊಂದ ಮೂಜಿ ಏಟ್ ತುಕ ಒಂಜಾಂಡ್ಲ ಬೈಕ್ ಟಿಕೆಟ್. ಎಂಕ್ಲ ಆಶೀರ್ವಾದಡ್ ಮೂಜಿ ಟಿಕೆಟ್ ಒಂಜಿ ಲಾಟ್ರಿ ಟಿಕೆಟ್ ನಂಬರ್ ಪಾಸ್ ಆವಡು ತುಕ. ಪೆರಂಗ ಹಾಕೊಂಡು. ಹಲೋ ಗಾಯ್ಸ್, ಪೆರಂಗಾಯಿ ಲಾಯ್ಕೊಂಡು ನಮ್ಮ ವೀರಸನ ಮುಲ್ಕುಲ್ದೇರು. ವಾಚ್ ಬಾಂಡ್ ವಾಚ್ ಒಂಜೆಕ್ ನೂತ ನೂತೈವ ನೂತೈವ. ಐಫೋನ್ ವಾಚ್. ಐಫೋನ್ ವಾಚ್ ಉಂಡು ಮುಲು, ಬಾರಿ ಪೊರ್ಲುಂಡು. ಬತ್ತ ಬೋಂಡ ಗಿತ ಬೋಲೆ ಪಿರಂಗಾಯಿ ಲಾಂಚಿನ ಬಾರಿ ಲಾಯ್ಕುಂಡು. ಮೇರು ವೀರಪ್ಪಣ್ಣ ಬಂದು ನಮ್ಮ ಆಯ್ತಾ. ಐಫೋನ್ ವಾಚ್ ರೇಟ್ ಆಯ್ತು. ಮೂಲು ಐಫೋನ್ ವಾಚ್ ಉಂಡು ಅಲ್ಲ ಮೂತುಲೆ ಗಾಯ್ಸ್. ಐಫೋನ್ ವಾಚ್ ಐಕು 250 ಪನ್ಪೆರ್. ನಿಗೆ ಬೋಂಡ ಕಮ್ಮಿ ಮಲ್ಪೊಲಿ, ಬತ್ತಕೆಂದು ವಿಸಿಟ್ ಕೊಡ್ದು ಬೋಲೆ. ಎಲ್ಲಂಜಿ ಕೃಷ್ಣ ಜನ್ಮಾಷ್ಟಮಿ ದಾನಿ ನನ್ನ ಮೂಜಿ ದಿನ ಉಂಡು. ಬಲೆ ನಮ್ಮ ವಚ್ಚಂಗಡ್ಡಿಗೆ. ವಾಚ್ ಬಾರಿ ಲಾಯ್ಕೊಂಡು. ಒಳ್ಳೆ ಕಡಿಮೆ ಕಡಿಮೆ ರೇಟಲ್ಲ ಕೊಡ್ತಿರಲ್ಲ ವಾಚ್ ಎಲ್ಲ. ಮತ್ತೆ ಕಿತ್ತನ್ಲೆ ವಾಚ್. ಓಕೆ, ದುಬೈ. ಇಲ್ಲದ ಚಿತ್ರ ಸೂಪರ್ ಉಂಟು. ಬರೆ ಬೇರೆ ಅದ. ಓ ಮರೆ, ಒಂದು ಇಲ್ಲ ಮರೆ, ಗುಂಡಿ ಗುಂಡಿ. ಸೂರ್ಯ ಕಿರಣ, ಇದು ಸೂರ್ಯ ಕಿರಣ, ಇದು ಸೂರ್ಯ ಕಿರಣ ಬಂಡೆ. ಅವು ಒಂದು ಡಿ ಜೆ ಬಾರ್ಸಾರ್ ಕೂಡ ಮರ. ಗಾಡಿ ತಿರ್ಗ. ನಮ್ಮ ಒಂದು ರೋಡ್ ಗೊತ್ತಾ? ನಲ್ಲಿ ಕಟ್ಟೆ ಉಂಟು, ನಲ್ಲಿ ಕಟ್ಟೆ ರೌಂಡ್ ಹಾಕು, ರೌಂಡ್ ಹಾಕು ನಲ್ಲಿ ಕಟ್ಟೆ. ಅಲ್ಲಿ ಕಟ್ಟ ರೌಂಡ್ ಹಾಕೋದು ಹೋಯ್ತೀರಾ ಅದ. ಚಿಕ್ಕ ಚಿಕ್ಕ ಅಂಚಿನ ಒಂದು ದೇವಸ್ಥಾನ ಇತ್ತು. ಆ ಚಾವುಂಡು ಹೋಗಿ. ಇருக்கு. ಚಾವುಂಡನಾ? ಚಾಯ್ ರೆಡಿ, ಚಾಯ್ ರೆಡಿ. ಒಂದು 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 ಸ್ವೀಟ್ ತಿನ್ನೋದು ಏತು ವರ್ಷ ಆತನೆ. ಹೌದು, ಯೋಜನವನ್ನ ಕಿನ್ನೆ ಸಾಲೆ ಬನ ತಿನ್ಪದೆ. ಬಾರಿ. ಅದು ಅಲ್ಲಿ ಅಲ್ಲೂ ಆತು ಮಾರೆ. ಇದಕ್ಕೆ ಇಷ್ಟನಾ? ಆಯ್ತಾ, ಪುದರಿನ ಬಲ್ಲೆ. ದೂದ್ ಪೇಡ, ಎಸ್. ಕಲೆ ಬೋಡ ಬೋಡ. ಅವ್ರೆ. 2 ರೂಪಾಯಿಗೆ. నేను ತಿಂದು ಚಾ ಪರ್ನಾಗ ಚಪ್ಪೆ ಒಂದ ಚಾ ಪರ್ದ ಬೊಕ್ಕ ತಿನ್ಕತ್ತ. ಚಾಚಿ ಪೆಂಡೆ ಒಂದು ತಿಂದ ಚಪ್ಪೆ ಒಂದು. ಅಣ್ಣ, ಆಯ್ತು ಆಯ್ತಿದೆ, ಆಯ್ತಾ? ಚಾ ಬೆಚ್ಚ ಬೆಚ್ಚ ಬರ್ರ ಖುಷಿ ಆಪಣದ ಬೆಚ್ಚ ಬೆಚ್ಚ ಚಾ ಬರ್ರ. ಅಡ್ ತ್ರಿವೇಣಿ ಸರ್ಕಲ್ that ಬರ್ತಾರನೆ ಒಂದು ಹೋಟೆಲ್. ನನ್ನ ಮಾಮ ಕುಲ್ದೀಪರು ಡೈಲಿ ಮಾಮ ಬೊಕ್ಕ ಒಂದು ಹಾಂ ಇನ್ನೇನು ರಜೆನೆ ಹೋಯ್ತಾರ ಮಧ್ಯಾಹ್ನ ಬೊಕ್ಕ ರಜೆ. ಜಾಲಿ ತಿರುಗವತ್ತಿ ಕಾಲು ತಿರುಗುನು ವಾರ ಒಂಜಿ ರಜೆ ತಿನ್ ತಿರುಗಬೇಡ ಅದೇ. ಹ್ಞೂ ಹೋಟೆಲ್ ದನಿ ಮೇರೆ ಹ್ಞೂ ಸ್ಟ್ಯಾಂಡ್ ಬೇರೆ ನೋಡ್ತಿರ್ಬೋದು ಮದ್ಮೆ ಜಾಸ್ತಿ. ಮದ್ಮೆ ಇರತ್ತೆ ಎಂಕಿಲ್ಲ. ಮದ್ಮೆ ಅವರ ಬಲ್ಲಿಗೆ. ಮದ್ಮೆ ಆತ್ಲ ಸುಖ ಏನು, ಮದ್ಮೆ ಆದ ಸುಖ ಕೊಡು. ಮದ್ಮೆ ಆದ ಕೆಲವರು ಸುಖ ಅಲ್ಲ, ಪೆಟ್ಟು ಬುಡಾಯಿ. ಮದ್ಮೆ ಒಂದು ಸಿಂಗಲ್ ಎತ್ತು ನನ್ನ ಅವೇ. ಏರ್ಲಕ್ಕೆ ಏನ್ ನಮ್ಮನ್ನ ಲೈಫ್ ನಮ್ಮನ್ನ ಜಾಲಿ ಏರ್ಲಕ್ಕೆ ಏನ್. ಮದ್ಮೆ ಆವಡ್ ತುಂಬ ಪುಣ್ಯ ಮಜಾ ಅಲ್ಪ ಐಟ್ ಪಕ್ಕ ಎರಡು ರೊಟ್ಟು ಮದ್ಮೆ ಆಪ ಅಂದೆ ಇತ್ತರ ಪುಣ್ಯನ ನಂಬರೆಗೆ ಸಾಧ್ಯ ಬಾಕ. ಈರ್ನ ಪಾತ್ರ ಸತ್ಯ ತುಲೆ. ಐಟ್ ಪಕ್ಕ ಮದ್ಮೆ ಆಪಿಲ್ಲ ಎಲ್ಲ ಸಿಕ್ಕೆರಡು ಈ ಮೊಬೈಲ್ ಬರ್ತಾ ಅಲ್ಬೇಕು ನಂಬರಿಗೆ ಸಾಧ್ಯ. ಒಂದು ಬಿಡ್ಲಿ. ಎಂಜ ನಮ್ಮನೆ ಎಂಜ ಆಂಜೋಕಳನ್ನು ಪತ್ತೋಳು ಪೊಂಜೋಕಳ ಪತ್ತಾರಲ್ಲ. ಹ್ಯಾಪಿಡೆಂಟ್ ಇದೆ. ಹಾಂ. ಒಂದು ಜಾಯಿನ್ ಹ್ಯಾಪಿಡೆಂಟ್ ಫೋನ್ಪೇ ಉಂಟು. ಎಂಟು ಉಂಟು ಕ್ಯಾಶ್ ಉಂಟು ಎತ್ತು ಬಿಡು. 38 ರೂಪಾಯಿ 18 ರೂಪಾಯಿ ಬರೋ ನೆಕ್ಸ್ಟ್. ಎತ್ಕೊಡು ಎತ್ತಣ್ಣ. ಉಂಡಾ 10 ರೂಪಾಯಿ ಬರೋ ಇದು. ಎತ್ತು. 35. 5 ರೂಪಾಯಿ ಚಾಕ್ಲೇಟ್ ಒಂದು ಎತ್ತು. ಅಡುಗೆ ಎತ್ತು ಸ್ವಲ್ಪ. ఇంకా ಆ್ಯಪಿಡೆಂಟ್ ಕೂಡ ಚಿನ್ನದ. ತಗೊಂಡು ಬೇತೆಗೆ ಬೇತೆಗೆ. ಒಂದು ಐನು ಕೊರಲೆ ಜನ ಅವು ಆ್ಯಪಿಡೆಂಟ್ ಯಾವ ಒಂದು ಒಂದು ಕೊರಲೆ. ಒಂದು ನಿನ್ನ ಜೋಬಿಡ್ತಾನೆ. ಅಡ್ಡಿ ಎತ್ತು 60. ಆರು ನಾಲ್ಕು ಎತ್ತು ಆರನೇ ಎತ್ತು. ಇಜ್ಜಿ ಓಯ್ ಅಣ್ಣ ಬುಡ್ಚಿ. ಹಾಯ್ ಗಾಯ್ಸ್, ಇಸೆಂಗ್ಲ ನೈಟ್ ಶೋ ಸಪ್ತಸಾಗರದ ಪಿಕ್ಚರ್ ಪೋಂದಿಲ್ಲ. ಸೊ ಇಸೆ ಟಿಕೆಟ್ ಗೆತ್ತೊಂಡ್ರೆ ಉಲೇ ಪೋಂದಿಲ್ಲ ಬಲೆ ಪೋಯ್. ಹಾಯ್ ಗಾಯ್ಸ್, ಸೊ ಇಸೆ ಪಿಕ್ಚರ್ ಎಂಚುಂಡು ಗೊತ್ತಿಜ್ಜಿ. ಇಸೆ ಪೋಂದಿಲ್ಲ ಉಲೇ ತೂ ಪೋದು ಪಿಕ್ಚರ್ ಎಂಚುಂಡು ತೂದು. ಸೊ ನಿಗ್ಲೆ ಪನ್ ಪ್ಯಾನ್ ಪಿಕ್ಚರ್ ಲಾಯ್ಕ್ ಉಂಟು ಇಜ್ಜ ಅಂದ್. ಸೊ ಬಲೆ ಉಲೇ ಪೋಯ್. ನಂಬರ್ ತಗೋ, ಇದಕ್ಕೆ ಲಿಂಕ್ ಕಳಿಸು, ನಾನು ಸಬ್ಸ್ಕ್ರೈಬ್ ಮಾಡಿ ಇದು ಮಾಡ್ತೇನೆ ಅನ್ಕೊಂಡೆ. ನಾಗರಾಜ್ಗೆ ಎರಡು. ಹಲೋ ಗಾಯ್ಸ್, ನಮ್ಮ ಇಸೆ ಸಪ್ತಸಾಗರದ ಆಚೆ ಪಿಕ್ಚರ್ಗೆ ಬೈದ. ಇಸೆ ಎಂಚುಂಡು ತೂದು ಬಂದು ರಿವ್ಯೂ ಬಂತ ಅವ. ಬಾಯ್. ಮನು ಸ್ಲೋ ಮಾಡು. ಅಷ್ಟೇನು ಫಾಸ್ಟಾಗಿ ಹೋಗ್ತಿಲ್ಲ. ಸ್ಲೋ ಮಾಡು. ಏನಾಗಲ್ಲ ಬಿಡಿ. ಹಾಯ್ ಗೈಸ್, ಸೊ ಎಂಕ್ಲು ಪಿಕ್ಚರ್ ತೂದು ಬತ್ತ. ಸೊ ಪಿಕ್ಚರ್ ಮಸ್ತ್ ಎಡ್ಡೆ ಉಂಡು. ಸೊ ಫಸ್ಟ್ನೇ ಭಾಗಡೆ ಎಂಕ್ಲು ಪೂರ ಅಂಚೆ ಇಂಚೆ ಪಂಡ್ ಇಜ್ಜಿ. ಸೆಕೆಂಡ್ನೇ ಭಾಗಡ್ ಎಂಕ್ಲು ಫಸ್ಟ್ನೇ ಭಾಗ ತೂಂಡ ಸೆಕೆಂಡ್ನೇ ಭಾಗ ತೂವಡೆ, ಮಸ್ತ್ ಲಾಯ್ಕ್ ಉಂಡು. ಸೊ ಟ್ರೂ ಲವರ್ ನಕ್ಲು ಉಂದೇನು ಪಿಕ್ಚರ್ ತೂವೊಡು, ಅಕ್ಲೆಗ್ ಜಾಸ್ತಿ ಇಷ್ಟ ಆಪುಂಡು. ಪಂಡ ಎಂಕ್ಲೆಗ್ ಮಾಮೂಲಿ ಇಷ್ಟ ಆಂಡ್ ಒಟ್ಟು ಪಿಕ್ಚರ್. ಸೊ ಅಂಚನೆ ಒನಸ್ ಟೈಮ್ ಉಂಡು, ಒನಸ್ಗೆ ಬತ್ತ. Tata, bye bye, see ya and stay safe.